Hey guys, welcome back to our YouTube channel. Guys, ಎಂಕ್ಲೇನಿ ಸೌನರ್ದಲ್ಲಿ ಪೇಪರ್ ಒಂಜಿ ಫಾಲ್ಸ್ಗೆ ಪೋಂದು. ಅಬ್ಬಾ ಅವು ಜಾಯ್ತಿಗೆ ಬತ್ಲೆ ಕಣೆ. ಚೆಕ್ ಪೋಸ್ಟ್ ದಲ್ಪ ಸ್ಟಾರ್ಟ್ ಆಗ್ತದೆ ಟ್ರೆಕ್ಕಿಂಗ್. ಜನ ಈತುಂಡು ಉಂದೇರಿಯ ಡಾರ್ಕ್ ಫ್ಯಾಂಟಸಿ ಮತ್ತೆ ಪುನತದ್ನ ಗೋನಿಡವ ಇದನ್ನ ಒಂದು ಗಾಯತ್ರಿ ಚಿಕ್ಕಿ ಹೊಸತ್ತು ಎಂಕೆಲ್ಲ ಹೆಡ್ ಹೆಡ್ ಇಂಬೇರೆ ಏನಿತ್ತ ಸೀದಾ ಸ್ಟ್ರೈಟ್ ಆ ರೋಡ್ ಬತ್ತದ ಮುಲ್ಪ ಗುಡ್ಡದಲ್ಲ ಹಿಂಗೆ ತರ್ನದ ತಗೊಂಡು ಇಂಚ ಬತ್ತದ ಯಾ ಪನ್ನ ಸಾದಿರಿ ನಿಕ್ಲು ಬತ್ತರ ನೋಡು ಅಲ್ಪ ಪೋವಾರು ಉಂಬರುಂಡು ಇಂಕುಲು ರೀಚ್ ಆಯ ಮುಲ್ಪ. ಗೈಸ್, ಎಂಕ್ಲೈತೆ ರೀಚ್ ಆಯ. ಸೊ ಮಸ್ತ್ ಬಡ ಒಂದುಂಡು ಪಂಡ ಬೊಲ್ಪು ಒಂಜಿ 7 ಗಂಟೆ ಪಿದರ್ದ ಅಂಚೆ ಬ್ರೇಕ್ಫಾಸ್ಟ್ ಮನ್ಪುಗ ಅಂದ. ಎಂಕ್ಲ ಗಂಗನ್ನೆ ಇರೆ ಪತ್ತಾರ ಅಂತ ಪೋತೇರು ಪಲಾವ್ ತಿನ್ನರ. ಮೊಕ್ಲ ಪೂರ ಪಲಾವ್ ಖಾಲಿ ಅಂತ ಆರು ತೋಜೊಂದಿಜ್ಜರು. ಸೊ ನಾವು ಹುಡ್ಕೊಂಡಾರಪ್ಪ. ತುಲೆ ಗಾಯ್ಸ್, ಏತು ಪೊರ್ಲುದ ಜಾಗ. ದಾಯ್ತು ಅಲ್ಪ ಎಂಗ್ಲ ಪಲಾವ್ದಿದ್ದು ಕಾತು ಗುಲ್ದ ನಿಕ್ಲಿ ಇರೆ ಬತ್ತಾರ ಪರ್. ತುಲೆ ಗೈಸ್, ಮಕ್ಳು ವ್ಯೂ ತೂವರ ಬತ್ತಿನಗೆ ಎಂಗ್ಲ ಅಲ್ಪ ಪಲಾವ್ದಿದ್ದು ಕಾತಂದಿಲ್ಲ. ಎಡ್ಡೆ ನಮಗೆ ಪೋಪನ ಬರ್ತೀನಿ, ಮಸ್ತ್ ಸೂಪರ್ ಉಂಟು. ಬುಕ್ ಬರ್ಕ ಹೋಯ್ ನಿಗೆ ತಿಂದಾರ. ನಿಕ್ಲು ಕಾಣೆ ಆಯ್ತಾರ ಎಂಗ್ಲ ಹುಡ್ಕೊಂಡ. ಏನಾರೆ ನಾನು ಮತ್ತೆ ನೀ ಪುಟ್ಟ. ಟಿಫಿನ್ ಮತ್ತು ಅದು ನೆಕ್ಸ್ಟ್ ಚೂರು ಮಿತ್ತಗೆ ಪೋಯಿ ಚಿಕ್ಕ ಪ್ಲೇಸ್ ತೂದು ಬತ್ತೀರಿಗೆ. ಆಯ್ತು, ಮೊಕ್ಕಲಿತ್ತ ಪೋಯಿ ತೂದು ಬತ್ತೇರು. ಸೊ ಎಂಕ್ಲೆ ನಡೀತಲ್ಲ ಹೋಗ್ಬೇರಿಗೆ ಮೊಬೈಲ್ ಮತ್ತೆ ಮುಲ್ಪ ಎಂಕ್ಲೆ ದೀದು ಪೋನುಲ್ಲ ಬನ್ನಾಗಿಂಚಿಂದ ಅದೋಗತಿ ಎಂಕಲ್ನ. ನೆಕ್ಸ್ಟ್ ನೆಕ್ಸ್ಟ್ ಟ್ರೆಕ್ಕಿಂಗ್ ಎಂಕಲ್ನ ಶುರು. ಅಕುಲ್ತಲೆ ಫೋನ್. ನೆಕ್ಸ್ಟ್ ಟ್ರೆಕ್ಕಿಂಗ್ ಮಸ್ತ್ ಕೈತಲ ಉಂಡು ಪ್ಲೇಸ್. ಒಂಜಿ ಟೈಮ್ ಸ್ಪೆಂಡ್ ಮನ್ಪರೆ ಇದ್ದೆ ಇಂಚ ವೀಕೆಂಡ್ ಮತ್ತೆ ಫ್ರೆಂಡ್ಸ್ ನೊಟ್ಟಿಗೂ. ಗಮ್ಮತ್ ಜನ ಬರ್ಪುಂಡ, ಗಮ್ಮತ್ ಜನ ಬರೋಡು. ಅಂದ್. ಅಂದ ಬೋರ್ ಆವು. ಮಸ್ತ್ ಬೋರ್ ಅವು. ಮೂಲೆ ಪ್ಲೇಸ್ ಮತ್ತೆ ಸೈಕ್ ಉಂಡು. ಉಂದು ಮತ್ತೆ ಉಪ್ಪದ್ರದ ಬೇಲೆ ಬತ್ತಿನ ಬಾಟಲ್ ಮತ್ತೆ ದೀದ್ ಬೋಪುನ ಅಂಚ. ಅವು ಎಂಕಲ ಚಿಕ್ಕಾಗೆ ತಿಕ್ಕಣ ಪೋದು ಹೋದು. ಏ ಏ, ಉಂದು ಉಂದು ಆತ ಮರಚಿಯು ಮರಚಿಯು ಅದು. ಹಾ, ಪತ್ರಡೆ ಮನ್ಪುನು ಬೋರ್ಡು ಪನ್ನ ತಿಕ್ಕಂದು. ಫೈನಲ್ ಎಂಕಲ ಸೆಕೆಂಡ್ ಸ್ಪಾಟಿಗೆ ಬೈದ. ಸಖತ್ತುಂಡು ಪ್ಲೇಸ್ ಮೂಲ. ಪ್ಲೇಸ್ ಸಖತ್ತುಂಡು ಪ್ಲೇಸ್. ನೀರು ಮತ್ತೆ ಕ್ಲೀನ್ ಉಂಟು ಮುಲ್ಪ. ವಾ ತುಲೆ ಗೈಸ್, ತುಲೆ ಏತ್ ಶೋಕ್ ಉಂಡು ಪ್ಲೇಸ್. ನೀನು ನಕ್ಲೆ. ಮೊಕಲ್ ಮತ್ತೆ ಸ್ವಿಮ್ ಮಲ್ಪರೆ ರೆಡಿ ಮಲ್ತೊಂದುಲ್ಲೆ ತುಲೆ. ಯಾನ್ಲ ವಿದ್ಯಾ ಅಕ್ಲೆ ಚೂರು ಬುರ್ಚಿಗು ದಸಿನಪ್ಪನಿಗೆ ಯಾನ್ಲ ವಿದ್ಯಾ. ಎಂಕುಲ್ ಚೂರು ಸೆಕೆಂಡ್ ಸ್ಪಾಟ್ಗೆ ಪೋಪ. ಮೊಕ್ಕಲು ಮತ್ತೆ ಸ್ವಿಮ್ ಮನ್ಪುರೆ ಇಂಟ್ರೆಸ್ಟ್ ಉಲ್ಲೇರು. ಸೊ ಅಕ್ಕಲ ಮುಲ್ಪ ಸ್ವಿಮ್ ಮಲ್ತೊಂದಿಪ್ಪರಿಗೆ. ಎಂಕುಲ ನೆಕ್ಸ್ಟ್ ಮಜ್ಜುಂಡು ಚೂರು ಕಲ್ಲದ ಸೈಡ್ ಇದೆ ಮೂಲೆ. ಚೂರು ನಿಧಾನ ಪೋಣ ಉಂಟು. ಬಲೆ ಮೆಲ್ಲವ ಜಾಗ್ರತೆ. ದಾಟಯ್ಯ. ಪೂರ ನಿಯರ್ ಆಗಿದ್ದಾರೆ. ಗೈಸ್. ಏಕೆ ಯಾನ ಕಣ್ಣಕ್ಕೆ ಪೋತನೆಯ ಫಾರಿನ್ ಪೋತೆ ಅಂಚಿದ ಬಂದಾಗ ನಂಚಿಗೆ ನಲ್ಲೆಲ್ಲ ಕಾತು ನಂಗೆ ಚಪ್ಪರ ಓಡ ಹಾಕೊಂಡು ನೆನಪು ಕತ್ತದ. ಓ ಮೂಲೆ ಪೋನ ಚೂರು ನಿಧಾನ ಪೋಡು. ಒಂದ್ ಸ್ವಲ್ಪ ಆಮಜಿ ಮತ್ತ ಉಂಡು ಮೂಲೆ. ಮೆಲ್ಲ ಮೆಲ್ಲ ಕಾರ್ಗೆ ಬಲೆ. ಸೊ ಗೈಸ್ ಸಾವಿ ಅಂಗಿದತ್ತೆ ಪೂರ ವಿಡಿಯೋ ಅನ್ಕೊತಿ ಆಯ್ನ ಎರ್ನಲ ಮಲ್ಲೆಜ್ಜಿ ಎಂಕ್ಲು ಉಂದೇನು ಕ್ಲಿಪ್ಪಿಂಗ್ಸ್ ಪಾಡುವವ ಆಯ್ ಇಜ್ಜಿನ ಆಯ್ ವಿಡಿಯೋ ಸ್ಟಾರ್ಟ್ ಮನ್ಪುನಗ ಯಾನಿಕ್ಕಲ್ಲಿ ನೆಕ್ಸ್ಟ್ ಥರ್ಡ್ ಸ್ಪಾಟ್ ಫಸ್ಟ್ ಫೋನಲ್ಲಿ third spot guys, third spot ಬೆರ್ದಿಲೆ owner owner ಈಗೆಲ್ಲ ಪ್ರತಿಯೊಂದು ಟ್ರಿಪ್ಗ್ಲ ಮೈನ್ ಸ್ಪಾನ್ಸರ್ ಇಂಬೆರೆಡ್ದಾರದ ಪೂರ ಪಿದಾಯಿಡ್ನ ದುಮ್ಮನ ಅನಿಸೂರು ಮನ್ಪೇರು ಬರ್ಪುನೆ ಹಿಡ್ದು ಪೋಯಿ ಪೋಯಿಂದು ಅಪ್ಪಗೆ ಎಂಕಲ್ ರೆಡಿ ಪೋಡು ಯಾರು ಬಂದಾಗ ಏತ್ ಬಿಸಿ ಇತ್ತನಲ್ಲ. ಒಂದು ಒಂದು ಪ್ಲೇಸ್ ತುಲೆ ಗೈಸ್, ಸೈಕ್ ಒಂದು ಪ್ಲೇಸ್ ಮಾತ್ರ. ಒಂದು ನೀರು ಬತ್ತ ಬತ್ತ ಮುಲ್ಪ ಆತ್ನ ತುಲೆ ಫುಲ್ ತೋಜೊಂದುಂಡ. ಒಂಥರ ಇಂಗ್ಲೀಷ್ ಮೂವಿ ಮತ್ತೆ ಸ್ವಲ್ಪ ಅಂಚ ಉಂಡು. ಫಾಲ್ಸ್ ಇಪ್ಪಂದ ಓಲನ್ಲ. ಮಾತ್ರೆಗಳೊಂದು ಡೌಟ್ ಅಲ್ಪ ಮಿತ್ತೊಂದು ಗುಡ್ಡೆ ತೋಟದ ಉಂಡು. ಅಂಚು ಮಿನಿ ಫಾಲ್ಸ್ ಇಪ್ಪಂದ ನನ್ನ ಮಕ್ಳೆ ಮತ್ತೆ ಡೌಟ್. ಅಂಚು ಪಾರ ಎಲ್ಲ ಉಡಿಜ್ಜಿ ದಯಪಂಡ ಪ್ರಾಣಿಲ ಮೂಲೆ ಮಸ್ತ್ ತಿರ್ಗೊಂದಿಪ್ಪ ಹಾಗೆ. ಸೊ ಅಂಚ ಪಾರ ಬುಡ್ಪುಜೆರು ಫಾರೆಸ್ಟ್ ತಕ್ಲೆ ಗೊತ್ತಣ್ಣ ಗಿಡಪ್ಪೇರು ಎಂಕ್ಲೆ ನಾತೆ. ಸೊ ಅಂಚು ಪೋಂದಿಜ್ಜ ಎಂಗ್ಲಿದ ಮುಲ್ಪರ್ದ ರಿಟರ್ನ್ ಪೋಂದಿಲ್ಲ. ಮಾತ್ರ ಪ್ಲೇಸ್ ಸೂಪರ್ ಉಂಟು. ಎಂಕ್ಲಿತ ನೀರು ಮತ್ತ ಗೊಬ್ಬುದು ಫುಲ್ ಎಂಜಾಯ್ ಮಂತ ಮತ್ತೆ ಪಿದಡಿಯ ಎಂಕಲ್ ಚೂರು ಅಂಚ ಸೈಡ್ ಒಂದು ಸೈಡ್ ಪೋದಿತ್ತ. ಎಂಕಲ್ ಪೋದು ಬಂದಾಗ ಒಂಜಿಗೆ ಹಂಗೆ ಅಸಲು ಸೀದಾ ಪೋತೀರಿ ಗಾಡಿದ ಉಲ್ಲೇರಿಗೆ. ಎಂಕ್ಲಿತ ಮುಜೇ ಜನ ಊರಿದ ನಮಲ್ಪ ಪಿಲಿ ಮೀನಿ ಬತ್ತಂಡ ಎಂಕ್ಲೆಂಗೋ ಗೊನಪುಂಡು. ಎಂಚಾಂಡಿಯ ವಿದ್ಯಾ ಜಾಲಿ ಫುಲ್ ಜಾಲಿ ನೀರು ಪೂರ ಗೊಬ್ಬುದು ಬತ್ತ ಥಂಡಿ ಆತ ಚಳಿ ಅವನುಂಡು. ಪಲ್ಲ ಎಂಚಾಂಡಿಯ? ಹಾಂ ಪೂರ ದಿನ ಒಂಜಿ ದಿನ ಪೋತುಂಡು ಹಿಂದಿನ. ಕಿನ್ನಿಗೆ ಕಡುಂದೆ ತಾಗದು ಕಿಂಚಕಿ ಇಗ್ಲಿಗೆ ಒಂದು ಸರ್ಪ್ರೈಸ್ ಉಂಡು ದಾದ ಇಪ್ಪು. ಹಾಂ ಸೊ ಎಂಕ್ಲಿತ್ತೆ ಮುಲ್ಪದ ಮತ್ತ ಅದು ನನೊಂಜಿ ಪ್ಲೇಸ್ ಉಂಡಿಗೆ ಗಾಯತ್ರಿ ಚಿಕ್ಕಿಲತ್ತ ಪೋಪೆ ಪಂಡೇರ. ಸೊ ಅದೇ ಪೋಪುನಕ್ಕಲ್ಲ. ಸೊ ನಮ್ಮ ಇತ್ತ ಪೋಯಿ ಗೈಸ್, ಬಾಯ್ ಅಲ್ಪ ತಿಕ್ಕಗ. ಗೈಸ್ ಇತ್ತೆ ಎಂಕ್ಲ ಗಾಯತ್ರಿ ಅಕ್ಕನ ಇಲ್ಲಾಗ ಬೈದ. ಸೊ ಮುಲ್ಪ ಒಂಜಿ ಆರೆಂಜ್ ಕಲರ್ ಬದನುಂಡಿಗೆ ಅತ್ತೆ ಗೈಸ್ ಒಬ್ಬದನೆ ಪರಂದದು. ಅಂದ ಯಾನಂಬೆ ಪನ್ನಗ ಆರೆಂಜ್ ಕಲರ್ ನಿನ್ನೆ ಇತ್ತೊಂಜಿ ವ್ಲಾಗ್ ಮನ್ಪುಗ ಬತ್ತನ. ಆಯ್ರಿ ಪಂಡ್ರೆ ಮೆರುತ್ತಿಗೆ ಏನ್ರ. ಗೈಸ್ ತುಲೆ ಮಕ್ಳು ಇಲ್ಲಾಗ ಬತ್ತದ ಕೇನಂದ ಪತ್ತಂದೆ ಪೂತೆ ಪತ್ತೊಂದಿಲ್ಲ. ಅವು ನಮ್ಮ ಇಲ್ಲು ನಮ್ಮ ಇಲ್ಲು ಚಿಕ್ಕ. ಗಂಗಣ್ಣ ಮೇರೆ ತುಲೆ ಮಾತ್ರೆಗೆ ಸಪ್ಲೈ ಮಂತೊಂದಿಲ್ಲ. ಇಲ್ಲದ ಬಾಕಿ ಪೂತದ ಶೋಕುಂಡು ಒಂದು ಪೂತುಲೆ ಏತು ಶೋಕು ನಿನ್ನೆಲ್ಲ ಕೊನೆ ಪೊರ್ಲು ಪೊರ್ಲು. ಅಂದ ಗೈಸ್ ಕಿನ್ನಿಗೆ ಇಂಜುರಿ ಆತಂಡಿ. ಸಾವು ಡಾಕ್ ಹೊರ ಚೂರು ಕಿನ್ನಿ. ಅತ್ತೊಂದು ದಯಪಂಡ ಹಾಕ್ಲೆ ನೆಕ್ಸ್ಟ್ ಪೋಪ್ನಕ್ಲೆ ಉಂದವರ ಬಲ್ಲಿ ಕಿನ್ನಿ. ಅವು ಎಲ್ಲಿ ಒಂದು ಮಾರ ಎಲ್ಲಿ ಬೇನೆ ಅವು ಅವು ಎಂಗ್ಲೆ ಕ್ಯಾರೇಜ್ ಗೊತ್ತಾ ಎಂಗ್ಲೆ ಕೈಯೆಲ್ಲ ಚೇಂಜ್ ಅಂತ ಪಾಡುಂಬ. ಪ್ರಿಕಾಷನರಿ ಅದು ಅಕ್ಲಿ ತೂಂದು ಪಾಡು. ಅಂಚಿನ ಊರ ಕಲ್ಲೂರು ತಿಂತು ನಾವು ಅದನ್ನ. ಏಯ್ ಚೀಪ ಕುಕ್ಕ. ಅದನ್ನ ಕಲ್ಲೂರು ಪೆಟ್ಟಿ ಎತ್ತು ತಿಂತು ನಾವು ಅಲ್ಲಿ ಕೈಗೆ ಅದು ಕುಕ್ಕೂರು. ಪರಂದಯ್ಯ ಕನ್ನಡ ತೂತು ಜೀರಾಕ್ಲಿ ಜೀವನದ ಫಸ್ಟ್ ಟೈಮ್ ಎನ್ನ ಗಾಡಿಗೆ ಹಿಂಚಿಕೆ ಆಯ್ನಿ ಪೆಟ್ರೋಲ್ ಸ್ಪಾನ್ಸರ್. ಯಾನಿ ಲಾಸ್ಟ್ ಇಲ್ಲ ಬಲ್ಪ ಸ್ವಲ್ಪಗೆ ಪೆಟ್ರೋಲ್ ಪಾಡ್ಪದೇರು. ಈ ಪರಂದದಿ ದೈತುಂಡು ಪುರಿಂಡ. ನನ್ನ ಬಾಯಲ್ಲಿ ಉರಿ ಅಲ್ಲ, sorry, ಕಿಚ್ಚಲ್ಲಿ ಉರಿ. ಉರಿ. ದೈತುಂಡು ಪುರಿಂಡ ತುಕ. ಐತೆ ರಕ್ಕಸ ಉಂಟು ತಿಂದ್ರ. ನಮ್ಮ ಕಪ್ಪ ಆತನ ಬುಕ್ಕೆ ಅಂತ ಒಂದು ಪುರಿ ಆತ. ನಿನ್ನೆಟ್ಲ ಪುರಿಂಡ ತೂಲ. ಇವಾಗಷ್ಟೇ ಮೊಟ್ಟೆ ಆಗುತ್ತೆ. ನಾನು ಆಣಿ ಅವ್ವೆ ಸಪ್ತಗಿರಿಗೆ ಹೋಗ್ನ ಲಾಸ್ಟ್. ಸೇಮ್ ಉಂಟು. ಐಟು ಹೋಗೊಂದುಂಡು. ನಮ್ಮ ಮುಂದಿನ ಪಯಣ ಎಲ್ಲಿಗೆ? ಬಸ್ತಿ ಗುಡ್ಡೆ ಏಟು, ಬಸ್ತಿ ಗುಡ್ಡೆ ಮುಲ್ಪ ಮಸ್ತ್ ಪ್ಲೇಸ್ ಉಂಡು. ಒಂದು ಎಲ್ಲೇ ಕುಗ್ರಮಣ್ಣ ಮನೆ ಪ್ಲೇಸ್ ಮಸ್ತ್ ಉಂಡು. ಈ ಗಂಗು ಚಿಕ್ಕಗೆ ಈ ಪಾತ್ರೆ ಕೇಂದ್ರಿಜ್ಜಿ. ನೆಮ್ಮೇರ್ನ ಊರು ಎನ್ನ ಬಾವನೂರು. ಎಂಕ್ಲೆ ಸವನಾಲ್. ಪರಿಸರ ಸ್ನೇಹ ಹಿಂಗೆ ಪೋರಿಲ್ಲಲ್ಲ ನಡ್ಕೊಂಡು. ಸೊ ಫೈನಲಿ ಅವ ಎಂಕ್ಲೆಗ್ ತಿಕ್ಕಂಡು ಜೈನ ಬಸ್ಸದೆ. ಸೊ ಪೋಂದಿಲ್ಲ ಪೋಯ್. ಮುಲ್ಪ ಸ್ಟಾರ್ಟಿಂಗ್ ಒಂಜಿ ಕೆರೆ ತಿಕ್ಕೊಂಡು. ಅವು ಮೇ ಬಿ ಅವು ಟೆಂಪಲ್ ಪಂದ್ ತೋಜುಂಡು. ಸೊ ನೆಕ್ಸ್ಟ್ ಮುಲ್ಪ ಒಂಜಿ ಸಾದಿ ಉಂಡು, ಅಲ್ಲಿ ನಮ್ಮ ಪೋಯಿ. Because ಎಂಕ್ಲೆಲ್ಲ ರೀಲ್ಸ್ ತೂದು ಬರ್ತೀನ, ಎಂಕ್ಲೆಗ್ ಐಡಿಯಾ ಇಜ್ಜಿ. ತಲೆ ಮುಲ್ಪ ಒಂಜಿ ಸಾದ್ ಮೊಟ್ಟು ಉಂಡು, ಸ್ಟೆಪ್ಸ್ ಅವೆಟ್ಟ. ಪ್ಲೇಸ್ ನಮಕ್ ಗೊತ್ತುಂಡ, ಬೆಳ್ತಂಗಡಿ ಪ್ಲೇಸ್. ಉಂಡು. ಅಂದ್ರೆ ಜನಕ್ಲೆನ ಪ್ರವೇಶ ಚೂರು ಕಮ್ಮಿ ಇತ್ತು ದಾರ, ಕ್ಲೀನ್ ಉಂಡು. ಚೂರು ಪ್ಲಾಸ್ಟಿಕ್ ಮಸ್ತ್ ಕಮ್ಮಿ, ಪ್ಲಾಸ್ಟಿಕ್ ಇಜ್ಜಿ ಉಂಡು. ಸೊ ಅಂಚದ ಒಂಚೂರು ಫ್ರೆಶ್ ಉಂಡು. ಇತ್ತೆ ಇತ್ತೆ ಮಾತ ರೀಲ್ಸ್ ಇರ್ದವರ ಯೂಟ್ಯೂಬ್ ಚಾನಲ್ ಸಂಚಪುರ ಮಾತ ಗೊತ್ತಾಂದಿಪ್ಪುನ ಪ್ಲೇಸ್. ಮುಲ್ಪ ಒಂಜಿ ದಾದನ ದೇವ್ರ ಒಂದು ತೋಲಿ. ನೆಕ್ಸ್ಟ್ ಅಂಚನೆ ಮಿತ್ತು ಪೋನಗ ಅಲ್ಪ ಒಂಜಿ ಗುಹೆ ಉಂಡಿಗೆ. ಅವೆಟ್ ತಿರ್ತ ನೀರು ಬರೊಂದಿಪ್ಪುಂಡು. ಅಡೆಗೆ ಬಾಯ್ಸ್ ಮಾತ್ರ ಎಂಟ್ರಿ, ಗರ್ಲ್ಸ್ ಎಂಟ್ರಿ. ಮನು ವಿಡಿಯೋ ಅಂತ ಮೂರ್ತಿ ಉಂಡು. ಬೊಕ್ಕ ಕುಲ್ಲು ನಮ್ಮತ ಪೀಠಲು ಮತ ಉಲ್ಲ. ಬೊಕ್ಕ ತಿರ್ತ ಒಂದೆತ ತಿರ್ತ ಪೊಸಿಷನ್ ಮಿತ್ತಿರ್ದ ನೀರು ಬೂರೊಂದು ಉಂಡು. ಅವು ಉಲಾಯಿ ಒಂಜೊನಕ್ಲು ಪೋರ ಬಳ್ಳಿ ಪನ್ ಪಂದೆರ್. ಸೊ ಐಕೋಸ್ಕರ ಇಂಗೆ ಪೋಯ್ಜ. ಬಟ್ ಬಾಯ್ಸ್ ಪೋದು ವೀಡಿಯೋ ಮಲ್ತೊಂದು ಬತ್ತಿರಲ್ಪ, ನೀರು ಬೂರೊಂದುಂಡು ಮಿತ್ತಿಡ್ದು ಗುಹೆತ್ತ ಉಲಾಯಿ ಹಿಡ್ದು. ಎಡ್ಡೆ ಉಂಡು ಪ್ಲೇಸ್. ಪೀಸ್ಫುಲ್ ಉಂಡು ಫುಲ್ ಪ್ಲೇಸ್. ಎಂಕಲ್ ಕಲ್ತದ್ನ ಹೈಸ್ಕೂಲ್, ಹೈಸ್ಕೂಲ್ ಎಂಕಲ್ನ ಹೈಸ್ಕೂಲ್ ಒಂದು. ಎಂಕಲ್ನ ಮೂರು ಜನ ಥರ ಹೈಸ್ಕೂಲ್ ಮುಲ್ಪನೆ ಆತ್ನ. ಪೆಟ್ಟು ತಿಂತ ಗ್ರೌಂಡ್ ಗೊಬ್ಬುದ, ಪೆಟ್ಟು ತಿಂತನಕ ಒಂಜಿ ಲೆಕ್ಕನೇ ಇಜ್ಜಿ ಎಂಕಲ. ಗೈಸ್, ಎಂಕ್ಲ ಎಂತ ಟ್ರಿಪ್ ಮುಗಿಂದು. ಅಂಚ ಮುಲ್ಪ ಎನ್ನ ಅಂಚ ಅದಕ್ಕೆ ಹೋದು ಪಾತೆರ್ದು ಬರ್ತಾ ಒಂದು ಫೋನ್ ಇತ್ತೆ. ಒಂದು ಫುಲ್ ಕಾಡು ಏರಿಯಾ ದುಂಪುರ ಮೂಲ ಎಂಚ ತೊಂದರೆ. ಬೆಳ್ತಂಗಡಿದ್ದು ಒಂಜಿ ರೋಡ್ ಉಂಡು, ಮುಟ್ಟ ಗಾಡಿ ಇಪ್ಪೆದೆ. ಬೊಕ ಮುಂಚೆ ಮಿತ್ತು ಪಂಡ ತೊಂದರೆ ರೋಡ್ ಇತ್ತು. ಅಕ್ಕನೆಲ್ಲಗೆ ರೀಚ್ ಆಯ. ಸೊ ಅಕ್ಕನೆಲ್ಲದ ಬೇಲೆ ಮತ್ತೆ ಆಮೇಲೆ ಎಂಕ್ಲ ತಿಸಿಕ್ ಬಾಬಾ ಬೈದೇರು ಎಂಕ್ಲ ಲೋಂಗಡಿ. ಆಯ್ ಮನ್ಪ್ಲೆ. I ಮಂಪಲೈ. ಆಯ್ ಅಂಪ್ಲೆ, ಹಾಯ್. ಇಂಚ ಅಂಪ್ಲೆ ಬಾಬಾ, ಇಂಚ ಅಂಪ್ಲೆ, ಇಂಚ ಅಂಪ್ಲೆ. ಇಂಚ. ಮಲ್ಲ ಆತಿರ್ತದೆ ಲಾಸ್ಟ್ ಬಿಡಿಸೋದು ಎಲ್ಲಿ ಆ ಇತ್ತೆ. ಇಂಚ ಇಂಚ ಇತ್ತೆ ಪೋಸ್ ಮಲ್ಲ. ಕೊರ್ಪೆತುಲೆ, ಇಂಚ ಪೋಸ್ ಕೊರ್ಪೆ, ಪೋಸ್ ಕೊರ್ಲಪ್ಪ ಇಂಚ. ಆಯ್ನ ಪೋಸ್ ಉಂದು. ಇಂದೆ ಮಿಮ್ಮಿ ಉಂಡು, ಇಂದೆ ತೂಲೆ, ಮಿಮ್ಮಿ ಪಾತೊಂದಿನಿ ಏರಗವು ಓಯ್. ಏರೆ ಬಾಬಾ, ಮಿಮ್ಮಿ ಮಿಮ್ಮಿ ಇನ್ ಪರ. ಸ್ಮೆಲ್ ಬರಪುಂಡು ಬಾಬಾ. ಆಯ್ತು, ಗುಂಡ ಪಜ್ಜಿ. ಎಂಕುಲು ಮಧ್ಯಾಹ್ನದ ವನಸ್ಸಿಗೆ ಚಿಕ್ಕಪ್ಪನಕ್ಲಡೆ ಬೈದ. ಮುಲ್ಪ ಚಿಕ್ಕ ಮಲ್ಲೇರು. ಹಾಯ್ ಅನ್ಪ್ಲೆ, ಹಾಯ್. ವನಸದ ಟೈಮ್ ಕರೆಕ್ಟ್ ಬೈದ. ಅಪ್ಪಗ ಇಂಕ ವನಸ್ಸಿಗೆ ಮತ್ತೆ ರೆಡಿ ಮಾಡ್ತದೆ ಇತ್ತೇರು. ಎಂಕುಲು ಇಡಕ್ಕೆ ಬ್ಲಾಗ್ ಎಂಡ್ ಮಂತೊಂದಿಲ್ಲ. ಇನ್ನಿತ್ತ ಬ್ಲಾಗ್ ನಿಕ್ಲೆಗೆ ಇಷ್ಟ ಅಂಡ ಸಪೋರ್ಟ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಬಾಯ್.